Hi ಮತ್ತರಿಗ್ಲ hi ಪಂದಿ ಇಂತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಚೆನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ ಲ ಮಲ್ಪ್ಲೆ ಅಂಚೊಂಜಿ ಲೈಕ್ ಲ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ ಲ ಮಲ್ಪ್ಲೆ. ಇನಿ ಯಾನೊಂಜಿ ರೆಸಿಪಿ ಮಲ್ಪುವೆ ದಾದ ಪಂಡ ನಮ್ಮ ದುಂಬು ಅಜ್ಜಿನಗುಲು ಪೂರ ಮಲ್ತೊಂದಿತ್ತೆರ್ ಊರ್ದ ತೆತ್ತಿಡ್ ಒಂಜಿ ತೆತ್ತಿದ ಸಾರು ಬಾರಿ ಕಮ್ಮೆನೆ ಆತೇ ರುಚಿ ತುಲೆ ಇಂಚ ತೆತ್ತಿನ ಉಡೆತ್ ಪಾಡ್ದು ಮಲ್ಪುವ ಅಂಚಿನ ಒಂಜಿ ತೆತ್ತಿದ ಸಾರು ಯಾನ್ ಇನಿ ನಿಗಲ್ನೊಟ್ಟುಗು ವಿಡಿಯೋನ್ ಶೇರ್ ಮಲ್ಪೆ ವಿಡಿಯೋ ನಿಕುಲ್ಲ ಆಯಿನತ್ ಶೇರ್ ಮಲ್ಪಲೆ ಅವು ದುಂಬುದ ಒಂಜಿ ರುಚಿ ಇತ್ತೆದ ತೆತ್ತಿ ಸಾರು ಮಲ್ತಿನೆಟ್ ಇಪ್ಪುಜಿ ಆಂಡಲ ಅಂಚನೆ ಮಲ್ಪರೆ ಆಪುಡ ಪಂದ್ ಯಾನ್ ಇನಿ ಟ್ರೈ ಮಲ್ತ್ ತೂಪೆ ವಿಡಿಯೋನ್ ಕಂಟಿನ್ಯೂ ತೂಲೆ. ಯಾನ್ ಒಂಜಿ ಆಜಿ ತೆತ್ತಿದ್ದೆ ತೊಂದೆ ದುಂಬುದ ಊರ್ದ ತೆತ್ತಿ ಮಸ್ತ್ ಕಮ್ಮೆನೆ ತೆತ್ತಿ ಸಾರುಗು ಅಂಚನೆ ಈಗ ಮಸಾಲಗು ಒಂಜಿ ಗಡಿ ತಾರೈ ಆಟೆಡ್ ಬೊಕ್ಕ ಒಂಜಿ ಐನಾಜಿ ಎಡ್ಡೆ ಮುಂಚಿ ಒಂತೆ ಜೀರಿಗೆ ಪೊದ್ದಿನ ಒಂದು ಸಾಮಾನು ಪೂರ ಚೂರು ಮೆತ್ತೆ ಅರ್ಧ ಸ್ಪೂನ್ ದಾತ್ ಓಮ ಒಂಜಿ ಸ್ಪೂನ್ ದಾತ್ ಕೊತ್ತಂಬರಿ ಮಂಜೊಲು ಐನಾಜಿ ಸಾಳು ಬೆಳ್ಳುಳ್ಳಿ ಬೊಕ್ಕ ಒಂತೆ ಕಾರುಗೆ ಬೋಡು ಆತು ಬ್ಯಾಡಗಿ ಮುಂಚಿಗೆ ತೊಂದೇನೆ ಒಂದೇನು ಪೂರ ಮಿಕ್ಸಿ ಜಾರು ಪಾಡೋನ್ಗ ಯಾನ್ ಪುಳಿ ಪಾಡ್ದುಜಿ ನೆಕ್ ಕಡೆರೆಗ್ ಪಾಡ್ದುಜಿ ಬೊಕ್ಕ ಪುಳಿ ನೀರು ಮೈಪುವೆ ಪಂದ್ ಇತ್ತೆ ಕಡೆತ ಅರೇಪು ರೆಡಿ ಆವೊಂದು ಬೈದುಂಡು ಅರ್ಧ ಸಣ್ಣ ಆತುಂಡು ಅರೇಪುದ ಕಲ್ಲರ್ ಶೋಕು ಬರೋಡಂದಾಂಡ ಯಾನ್ ಇನಿ ಒಂಜಿ ನಿಕ್ಲೆಗ್ ಟಿಪ್ ಪನ್ಪೆ ಒಂಜಿ ರಡ್ಡ್ ಟೊಮೆಟೊ ಪಾಡ್ಲೆ ಒಂದು ಪುಳಿಕ್ಲ ಆಪುಂಡು ಬೊಕ್ಕ ಕಲ್ಲರ್ಗ್ಲ ಆಪುಂಡು ರಡ್ಡೆಕ್ಲ ಆಪುಂಡು ಪುಳಿ ಬೇತೆ ಪಾಡೊಂದುಲ್ಲೆ ಯಾನ್ ಖಾಲಿ ಟೊಮೆಟೊನತ್ ಇತ್ತೆ ಕಡೆ ತುಲೆ ಕಡೆದಾಯಿ ಬೊಕ್ಕ ನೆತ್ತ ಕಲ್ಲರ್ ತುಲೆ ಏತ್ ಶೋಕ್ ಬರ್ಪುಂಡು ಪಂದ್ ಮಸ್ತ್ ಶೋಕ್ ಕಲ್ಲರ್ಲ ಬರ್ಪುಂಡು ಟೊಮೆಟೊ ಕೆಂಪು ಕೆಂಪು ಇತ್ತಿನ ಪಂಡ ಪುಳಿಕ್ಲ ಆಪುಂಡು. ಚೊಂದೇನು ಒಂಜಿ ಬಿಸಲೆಗ್ ಪಾಡೋನ್ಗ ನಮ ಬಿಸಲೆಗ್ ಪಾಡ್ದಲ್ಲಿ ಹದ ಮಲ್ತು ದೀತೆ ಏತ್ ನೀರು ಬೋಡು ತೂದು ತೆತ್ತಿ ನಮ್ಮ ಇತ್ತೆ ಬೇತೆ ಬೇತೆ ಸ್ಟೈಲ್ ಯಾನ್ಲ ರೆಸಿಪಿ ಮಸ್ತ್ ಶೇರ್ ಮಲ್ತೆ ಬೇತೆ ಬೇತೆ ತರಟ್ ಆಂಡ ಉಂದುತ ಒಂಜಿ ರುಚಿ ಉಂಡತೆ ಒಂದು ರುಚಿ ಬೇತೆ ಬರ್ಪುಜಿತೆ ಪುಳಿ ನೀರು ಮೈತೊಂದುಲ್ಲೆ ಚುರು ನುಪ್ಪುಂಡ್ರಿಗೆ ಪುಲ್ಪನೆ ಆವಡು ರಸ ಇಚ್ಚಿಂದಂಡ ತೆತ್ತಿ ಸಾರು ಆತ್ ಎಡ್ಡೆ ಅಪ್ಪುಜಿ ನಮ್ಮ ಬೀಪಾದ ಪೂರ ತೆತ್ತಿ ಸಾರು ಮಲ್ತಂದಂಡ ಪುಲ್ಪನೆ ಇಜ್ಜಿಂದಂಡ ನುಪ್ಪುಗೆ ಎಡ್ಡೆ ಅಪ್ಪುಜಿ ಬೇತೆ ಪೂರ ತಿಂಡ್ರೆ ಎಡ್ಡೆ ಆಪುಂಡು ಚೆನ್ನು ನುಪ್ಪುಗೋಸ್ಕರ ಮಲ್ದಿನಿ ದುಂಬೆನ್ನ ಅಜ್ಜಿ ಚಿಕ್ಕಮ್ಮ ಅಮ್ಮ ಪೂರ ಇಂಚ ಒಂಜಿ ತೆತ್ತಿ ಸಾರು ಮಲ್ತೊಂದಿತ್ತೆರ್ ಬಾರಿ ಶೋಕ ಒಂದಿತ್ತುಂಡು ರುಚಿಗೆ ಬೋಡಾಯಿನತ್ತು ಉಪ್ಪು ಬೊಕ್ಕ ನಮ್ಮ ಬೇಪಾದ್ ಮಲ್ಪುವ ತುಲೆ ಬೇಪಾದ್ ಮಲ್ತಿನ ತೆತ್ತಿದ ರುಚಿ ಇಲ್ಲ ಒಂದು ರುಚಿಗ್ಲ ಮಸ್ತ್ ಫರಕ್ ಉಂಡು. ಇತ್ತೇನ ಒಂಜಿ ಕಟ್ ಮಲ್ತದ ನೀರುಳ್ಳಿಲ ಪಾಡಿಯ ಸಣ್ಣ ಕಟ್ ಮಲ್ತ್ ಪಾಡಿಯ ಅರೇಪು ಕೊದ್ಯನಂಗ ನೀರುಳ್ಳಿ ಬೇಯ್ಪುಂಡ್ಲ ಆಯ್ಕಡ್ ಮಿಕ್ಸ್ ಮಲ್ತೊನ್ಗ ದುಮ್ಮು ನಮ್ಮ ಇಲ್ಲಡೆ ಕೋರಿ ಪೂರ ತಾಂಕದು ಅವು ದೀನ ತೆತ್ತಿಡು ತೆತ್ತಿ ಸಾರು ಮಲ್ತಿನ ಬಾರಿ ಒಂಜಿ ಶೋಕಪ್ಪಣೆ ಯಾನ್ ರೆಸಿಪಿ ಶೇರ್ ಮಲ್ದೆ ಊರ್ದ ಕೋರಿದ ತೆತ್ತಿದಲ್ಲ ತೂತು ಜರ ಅಂದ್ರ ತೂಲೆ ನಿಕುಲು ಅರೇಪು ಅದೋಟು ಕೊದ್ಯೊಂದು ಬರೊಂದುಂಡು. ದುಮ್ಮೆನ್ನ ಚಿಕ್ಕಮ್ಮ ಮಲ್ತೊಂದಿತ್ತಿನ ತೆತ್ತಿ ಸಾರು ಎಂಕ್ ಇತ್ತೆಲ ಬಾಯಿಡ್ ಪನ್ನಗ ಐತ ಒಂದು ರುಚಿ ಉಂಡತಿ ನನ್ನಲ್ಲ ಅವು ನೆನಪು ಅವು ಏಪೋಗ್ಲ ನೆನಪು ಪೋಪಿನತ್ತು ಅವು ಬರೊಂದುಂಡು ಅಂಚನೆ ಅವು ನೆನಪುಲ ಮಸ್ತ್ ಬರ್ಪುಂಡು ಕೊದ್ಯೊಂದುಂಡತೆ ಗ್ಯಾಸ್ ಫ್ಲೇಮ್ ಅಂತೆ ಸ್ಲೋ ದಿವೊಡು ಉಂದೆನ್ ಯಾನ್ ಒಂಜೊಂಜಿ ತೆತ್ತಿನ ಉಡೆತುದು ಪಾಡ್ವೆನ್ ಉಡೆತು ಪಾಡ್ನೆ ತೆತ್ತಿದತ್ ಕಮ್ಮೆನೆ ಉಂಡತಿ ಬೀಪಾದ್ ನಮ ಎಂಚ ಮಲ್ತುಂಡಲ ಆತ್ ಒಂಜಿ ಕಮ್ಮೆನೆ ಬರ್ಪುಜಿ ತೆತ್ತಿ ಸಾರು ಉಂದೆನ್ ಯಾನ್ ಕಲ್ಲಡ್ ಕಡೆದು ಪಿನಿ ದಿಕ್ಕೆಲ್ಡ್ ಮಲ್ದೆಡ ಬೊಕ್ಕಲ ಆತು ಒಂಜಿ ಟ್ರೆಡಿಷನಲ್ ಟೈಪ್ಡ್ ಆತು ಆತು ಎಂಕ್ ಪುರ್ಸೊತ್ತು ಯಾನ್ ಏಪಲ್ ನಿಗಲ್ಡ ಪನ್ಪೆತೆ ಟೈಮ್ ಇಜ್ಜಿಂದಾಂಡ ಯಾನ್ ರೆಸಿಪಿ ಶೇರ್ ಮಲ್ಪೆ ಒಂಚ ಈಸಿ ಆಪಿಲಕ ಮಲ್ಪೆ ಅಂಚ ಬೊಕ್ಕ ಟೈಮ್ ಇತ್ತುಂಡಾಂಡ ಆರಾಮುಡು ದುಂಬುದ ಕಾಲುಡು ಎಂಚ ಮಲ್ತೊತ್ತಿರ ಅಂಚಲ ಯಾನ್ ನಿಕಲ್ನೊಟ್ಟುಗು ವಿಡಿಯೋನ್ ಶೇರ್ ಮಲ್ಪೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಎಂಕ್ ಎಂಚ ಅಡ್ಜಸ್ಟ್ ಆಂಡ್ ಯಾನ್ ಅಂಚ ಮಲ್ಪೆನ ಅಂಚ ನಿಕುಲ್ಲ ಎನ್ನ ಒಂಜಿ ವಿಡಿಯೋನು ಪಂಡ ಯಾನ್ ಇಂಚ ರೀತಿಡ್ ಮಲ್ತೆಂದಾಂಡಲ ಇತ್ತೆದ ಸ್ಟೈಲ್ ಮಲ್ತೆಂದಾಂಡಲ ಸಪೋರ್ಟ್ ಒಂಜಿ ಇಪ್ಪಡು ಪಂದ್ ಯಾನ್ ವಿಡಿಯೋಡು ಏಪಲ ಪನ್ಪಿನ ನಿಗಲ್ಡ. ಅಂಚ ತೆತ್ತಿ ಪೂರ ಪಾಡೊಂದು ತೆತ್ತಿ ಪಾಡ್ದೇ ಬೊಕ್ಕೊಂಡತೆ ಫ್ಲೇಮ್ ಫಾಸ್ಟ್ ದೀವರೆ ಬಲ್ಲಿ ಬಿಸಲೆದ ಅಡಿಟ್ ಅವು ಕರೆಂಟ್ ಉಂಡು ಪಂಡ ಪೋತ್ ಪತ್ತು ಕುಲ್ಲುಂಡತೆ ಅಂಚಾದ್ ಸ್ಲೋ ಫ್ಲೇಮ್ಡ್ ಬೇಯ್ತುಂಡ ವಡೆಗೆ ಬೇಯ್ಪುಂಡು ಇತ್ತೆ ಅದೋಟು ಬೇಯ್ಯೊಂದು ಬತ್ತಿ ಬೊಕ್ಕ ಯಾನ್ ಉಂದೆನ್ ಒಂಚೂರು ತಿರ್ಗಾವುನು ದೇಕ್ ಪಂಡ ತೆತ್ತಿ ತೂಲೆ ನಿಕಲೆ ತೋಜಿದಿಪ್ಪು ಇತ್ತೆ ತೆತ್ತಿ ಬೇಯ್ಯೊಂದು ಬೈದುಂಡು ఉంಚ ತೆತ್ತಿ ಕೈಪುಂಡತೆ ಎಂಕ್ ಪನ್ಯಾತಿ ಯಾವ್ಜಿ ಆತ್ ಶೋಕ ಆಪುಂಡು ತುಲಿನಿಗಲೆ ತೋಜಾಯನ್ ತೆತ್ತಿ ಪೂರ ಇಂಚ ಬೇಯ್ಯುಂಡು ಅವು ಉಲಯಿಡ್ ತೆತ್ತಿದ ಮಂಜೊಲು ಉಂಡತೆ ಅವು ಸರಿ ಬೇಯ್ದಿಪ್ಪುಜಿ ಬಿದೆ ಬೊಲ್ದುದ ಮರ್ಗಿಲ್ ಪಕ್ಕ ಬೇಯ್ಪುಂಡು ತುಲೆ ಉಂದು ಲಂಚನೆ ಆತುಂಡು ಯಾನ್ ಅನ್ನಿಗಲೆ ತೋಜಾಯಿನಿ ಉಂದು ಅರೆಪುಡು ಕಲ್ಲಾಡ್ದು ಪೋಪುಂಡತಿ ಅಂಚಾದ್ ಉಂದು ರುಚಿ ಬಾರಿ ಎಡ್ಡೆ ಬರ್ಪಿನಿ ನಿಕುಲ್ಲ ಮಲ್ತಿದಿಪ್ಪರ್ ಇತ್ತೆ ಯಾನ್ಲ ಮಸ್ತ್ ತೆತ್ತಿದ ರೆಸಿಪಿ ನಿಗಲ್ನೊಟ್ಟುಗು ಶೇರ್ ಮಲ್ದೆ ಬೇತೆ ಬೇತೆ ತರಟ್. ಉಂದು ಒಂಜಿ ಓಲ್ಡ್ ರೆಸಿಪಿ ಎಂಕ್ ಇಷ್ಟ ಆಯಿನ ಅವೆನ್ ಇನಿ ಯಾನ್ ನಿಗಲ್ನೊಟ್ಟು ಶೇರ್ ಮಲ್ತೆ. ನಿಕಲೆಗ್ಲ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪುಡ್ಚಿ. ತೂವನಗನೆ ಬಾಯಿಡ್ ನೀರು ಬರ್ಪುಂಡು ಅಂಚನೆ ಎಡ್ಡೆಲ ಆತುಂಡು. ಇಷ್ಟ ಆಂಡ ಒಂಜಿ ಲೈಕ್ಲ ಮಲ್ಪಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಂದಾಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಆಯ್ನತ್ ವಿಡಿಯೋನ್ ಶೇರ್ಲ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ ಪಂದ್ ಇನ್ನಿತ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.